ಹಾಯ್ ಹಲೋ ಮಾತೆರೆಗ್ಲ. ಇನಿ ಮಧ್ಯಾಹ್ನಗ್ ಎನ್ನ ಸ್ಪೆಷಲ್ ಆದ್ ಕಡಲೆ ಮನೊಲಿ ಸುಕ್ಕ ಮಂತೊಂದುಲ್ಲೆ. ಕೆಂಪು ಕಡಲೆ ಅಂತೂ ಮಸ್ತ್ ಎಡ್ಡೆ ಜೀವೊಗ್ಲ. ಸೊ ಅಂಚನೆ ಯಾನ್ ಇನ್ನಿತಿಲಕನೆ ದಾಸವಾಳ ಅರಲುಂಡು ಲಾಸ್ಟ್ ಗ್ಲ. ಎಂಕಂತೂ ಮಸ್ತ್ ಖುಷಿ. ಎಂಕ್ ಮಸ್ತ್ ಗಿಡ ಮಾತ ನಡ್ಪುನು ಪಂಡ ಮಸ್ತ್ ಇಷ್ಟ. ಎಂಕ್ ಇಲ್ಲ ಸುತ್ತ ಗಿಡ ಇತ್ತಿನಾತ್ ನಮಕ್ ಎಡ್ಡೆ ಐತ ಗಾಳಿಗೆ ತೊನ್ನಗಂದ್. ಸೊ ಅಂಚನೆ ಎಂಕ್ ಮನೊಲಿಲ ಬೋಡಿತ್ತುಂಡು. ಅಂಚ ಮನೊಲಿಲ ಕೊಯ್ಯರೆ ಬತ್ತೇನೆ. ಮನೊಲಿ ಎಂಕ್ ಆಯಿನಾತ್ ಒಂತೆ ತಿಕ್ಕುಂಡು ಎಂಕ್ ಇನಿಕ್ ತಕ್ಕ ತಿಕ್ಕುಂಡು ಎಂಕ್. ಅಂಚನೆ ಮನೊಲಿ ಮಾತ ಕಟ್ ಮಂತುದು ಐಕ್ಲ ಒಂಜಿ ಸಿಟಿ ಕೊರ್ದು ಎನ್ನ ಸಿಂಪಲ್ ಆಯಿನ ಒಂಜಿ ಮನೊಲಿ ಸುಕ್ಕ ರೆಡಿ ಮಂತೇನೆ. ಆ ಮಾಮೂಲಿ ಎಂಚ ಮನ್ಪು ಅಂಚನೆ. ಸೊ ಅಂಚನೆ ಮನೊಲಿ ಮಾತ ಸುಕ್ಕ ಆದ್ ದೇವೆರೆಗ್ಲ ಕೈ ಮುಗಿದು, ಸೊ ಯಾನ್ ಎನ್ಯ ರೈಸ್ ಗಿನಿ ಸ್ಪೆಷಲ್ ಆದ್ ಬಿರಿಯಾನಿ ಇರೆ ಪಾಡ್ದ್ ಮಲ್ಪುಗ ಪಂದ್. ಅಂಚನೆ ಅವೆಲ್ಲ ಪಾಡ್ ಮಂತೆ ಟೇಸ್ಟಿ ಆದಿತ್ತುಂಡು. ಸೊ ಎಂಕ್ ಅಂತೂ ಇಂತಾನ 3 ಗಂಟೆ ಆಂಡ್. ಪೊಟೊಟೊದ ಒಂಜಿ ಸ್ನಾಕ್ಸ್ ರೆಡಿ ಮಲ್ತೇನೆ. ಮಸ್ತ್ ಟೇಸ್ಟಿ ಆದಿತ್ತುಂಡು ಮೈನಸ್ ತೊಟ್ಟುಗು. ಸೊ ಇನಿತ ಮಿನಿ ಗಿಡ ಏನ್ ಮಂತೊಂದು.